Hi guys, welcome back to my channel. ಬೊಕ ಕಾಂಡೆ ಚಾ ಮಾತ ಪತ್ತಾಂಡಿ ಯಾನ್ ನನಲ ಪರ್ತುಜಿ ನನ ಪರೊಡು ಬೇಲೆನೆ ಆವೊಂದುಂಡು ಲಕ್ಕುನಗನೆ ಲೇಟ್ ಆಂಡ್ ಪಂಡ ಕುಡ ಜೊಪ್ಪುನಗನೆ 12 ಗಂಟೆ ಆತುಂಡು ಇಂಚ ಬರದ ಬೇಲೆ ಪೂರ ಆದ್ ಬೊಕ ಚಾ ಪರ್ಕಾಂದ್ ಬಲಿ ಬೇಲೆ ಅನ್ಪೆರ್ ಬೇಲೆ ಅನ್ಪರ್ಕ ನನ ಅಡಿಪೆರೆ ಸುರು. ಎನ್ನ ಮೈಪು ಸೋಕುಂಡತೆ ಮೈಪು ನಾನ ಒಂಜಿ ಮೈಪುಲ ತಿಕ್ಕುಜಿ. ಐಕ್ ಏನ ಮನ್ಪಿನಿ ಅವು ಮಡಲ್ದ ಸೂಟಿಡ್ ಅಡಿಪುಂಡು ಕಜವು. ಆಂಡ ಎಡ್ಡೆ ಕಜವು ಪೋಂಡ ಅವೆ ಅಕ್ಕಲ ಅರ್ತೊಂದುಲ್ಲಲ ಯಾನ್ಲ ಅಡಿಪುನ ಅಲೆರ್ದ್ ಬೀಸ ಯಾನ್ ಅರ್ತೊಂದು ಪೋಯೆ ಅಲೆ ಬಚ್ಚಿನಿಗೆ ಏತ್ ಅರ್ತಂಡಲ ಆತೆ ಆ ಕುಕ್ಕು ದೇರೆ ಪೂರ ತಾಲ್ದ್ ಕುಡ ರಾಸಿ ಆಪುಂಡು. ಕಾಂಡೆ ಕಾಂಡೆನೆ ಸುರು ಬಾಜನಕ್ಕೆ ರಾಸಿ ಬರ್ಪುಂಡು. ಒಂಜಿ ಅಚ್ಚಿ ಬೇಗ ಇದ್ದೀರಿ. ಮಸ್ತ್ ಬಾಜನ ಇತ್ತಂಚ ಯಾನ್ಲ ಅಕ್ಕಲ ದೆಕ್ಕೊಂದುಲ್ಲ. ಅಲ ನಿನ್ನ ಕಡಾಯಿ ನೂತ್ ಒಂದ್ ಸಾರ ಒಂಜರೆ ಸರ ಕೊಡ್ತದೆ ಇಡೀ ಊರು ಸುದ್ದಿ ಆತಂದ. ಅಂತತ. ಭೂತದಾನಿ ಕುಲೊಂದು ಪೊಂಜೊಲು ವನೊಂತ. ಅವು ಕಂತಿನಾನಿ ಅಮ್ಮ ಪೊಂಜೊಡ ಪಂಡೇರತ ಅಂಚ ಆ ಪೊಂಜು ಈ ಪೊಂಜೊಡ ಕೂಡ ಪನ್ಪು ಒರಿಯರ್ದು ಒರಿಯ ಒರಿಯರ್ದು ಒರಿಯಡ ಗೊತ್ತಾವಡತ ಪೂರೇರೆಗ್ಲಾ ಅಂಚ ಪೂರ ಪೊಂಜೊಲ್ನ ಕತೆಲು. ಅಕುಲೇನ ಅಂತೀರು ಯಾನ್ ಮೆಲ್ಲ ಪಾತೆರೊಂದುಲ್ಲೆ ಪಂದ ಅವು ಇಡೀ ಉಲಾಯಿ ಮುಟ್ಟ ಕೇನುಂಡು ಪಾತೆರುನ ಪೊಸತಿ ಪೊಸತಿ. ಕೋಡೆ ರಾತ್ರೆಲ ಬರ್ಸ ಬತ್ತಿತ್ತಿನ ಜೋರು ಅಂಚ ನೆಲ ಪೂರ ಚಂಡಿ ಚಂಡಿ ಉಂಡು. ಅಮ್ಮ ಪಜೆ ಪಾಡ್ದ್ ಬಾಜನ ದೆಕ್ಕಿನೆನ್ ಪೂರ ಅವೆಟ್ಕ್ ಕೊಂದು ಕೊಂದು ಪಾಡೊಂದುಲ್ಲೆರ್. ಮುದ್ದು ದೊಡ್ಡಗ್ ದಾಲ ಬಲ್ಲಿ ಅರೆಗ್ ಜೊಪ್ಪುನಗಲ ಲೇಟ್ ಆತುಂಡತೆ ಬೆರಿಟ್ ಲಕ್ಕೆರ್ಲ ತೀರುಜಿ ಬೆರಿ ಬೇನೆಡ್ ಅರೆಗ್ ತೂಲೆ ಬಗರ್ ದೀವೊಂದು ಪೋವೊಂದುಲ್ಲೆರ್ ಆರ್. ದೊಡ್ಡ ಬಾಯ್ ಪಾಪ ಬಾಯ್ ಮಲ್ಪುವೆರ್. ಏಕಲ ಬಾಜನ ದೆಕ್ಕುದೆ ಉಜ್ಜಿ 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 ಉಜ್ಜಿ. ಹಾಸ್ಪಿಟಲ್ ಗೊಂಜಿ ಪೋಯೆರೆ ಇತ್ತಿನಂಚ ಅಮ್ಮಲೆ ಯಾನ್ಲ ಪಿದಾಡಿ ಅಮ್ಮ ಬರಿತಿಲ್ಲದಾಡ ಪಾತೆರೊಂದುಲ್ಲೆರ್. ಅಂದ್ ಒಂಜಿ ರಜೆ ತಿಕ್ಕುಂಡೆ ಅವು ಆ ರಜೆಟ್ ಪೂರ ಬೇಲೆಲ ಮಂತ್ ಬುಡೊಡು. ಅಂಚ ಇನಿ ಇಲ್ಲಡ್ಲ ಉಂದು ಪರಕೆದಾಗೆಲ್ಲ ಉಂಡತೆ ಅಂಚನೆ ಇಡೆಟ್ ಒಂಜಿ ಮರ್ದ್ ಪೋದು ಬರ್ಕ ಅಂದ್ ಪಿದಾಡಿಯ ಬಸ್ಸ್ ಕ್ ವೇಟ್ ಮಂತೊಂದುಲ್ಲ. ಒಂಜಿಲ ಇಜ್ಜಿ ಡೈರೆಕ್ಟ್ ಕಟೀಲ್ ಪೋಪಿನ ಬಸ್ಸ್ ಲು ಫುಲ್ಲ್ 47 ಇಪ್ಪುನಿ. ಅಂಚ ಬಸ್ಸ್ ತಿಕ್ಕುಂಡು ನಮಕ್ ಅವ್ಲ ದಾದನ ಎಂಕಲ್ನ ಒಂಜಿ ಪುಣ್ಯಗ್ ಇನಿ ಫ್ರೀ ಬಸ್ಸ್ ಕಟೀಲ್ದ ಜಾತ್ರೆ ಫ್ರೀ ಬಸ್ಸ್ ಪಾಡ್ದೆರ್. ಅಂಚ ಅವೆಟ್ಟೆ ಪೋಯ ಎಂಕುಲು ಕಟೀಲ್ ಮುಟ್ಟ ದಾದನ ಎನ್ನೊಂಜಿ ಪುಣ್ಯ ಇತ್ತುನ ಅಂದ್ ಕಟೀಲ್ದ ಜಾತ್ರೆ ತೂಯೆರೆ. ಅಂಚ ಇತ್ತೆ ಕಟೀಲ್ಗ್ ಬತ್ತ ಅವ್ಲು ಅಕುಲು ಎದುರುದ ಸ್ಟಾಪ್ ಜಪ್ಟಾದಿನ ಇಜ್ಜಿ ಟೆಂಪಲ್ ದಡೆನೆ ಕಂತ್ ಜಪ್ಟಾದೆರ್. ಎನ್ನ ದಾದನ ಒಂಜಿ ಪುಣ್ಯ ಇತ್ತ್ಂಡ ಇನಿ ಒಂಜಿ ಜಾತ್ರೆ ತೂಪಿನ. ಅಂಚ ಟೆಂಪಲ್ ದಂಚಿ ಬತ್ತುದು ಕೈ ಮುಗಿದ್ ಬೊಕ್ಕ ಸರ್ತ ನಡತೊಂದು ಪೋಯೆರ್. ಅಂಚ ಹಾಸ್ಪಿಟಲ್ ಪೋದು ರಿಟರ್ನ್ ಬತ್ತ ಇಲ್ಲಗೆಂದ್ ಇಲ್ಲ ಪೋತುಜ ಬಜ್ಪೆ ಪೋದು ಕೆಲವು ಸಾಮಾನ್ ಪೂರ ಗೆತೊಂದು ಇತ್ತುಂಡು ಪಂಡ ಇನಿಲ ಅಗೆಲ್ ಉಂಡತೆ ಐಕ್ ಕೆಲವು ಸಾಮಾನ್ ಪೂರ ಮಿಸ್ಸ್ ಆತುಂಡು ಮುರನಿ. ಅಂಚ ಅವೆನ್ ಪೂರ ಗೆತ್ತೊಂದು ಇಲ್ಲ ಬತ್ತ ಎಂಕುಲು ರಿಕ್ಷೆಡ್ ಬತ್ತಿನಿ. ಅಮ್ಮ ದಾಲ ಬಲ್ಲಿ ಸಾಕಾಂಡಿಗೆ ಪೋದು ಬತ್ತುದು ಅಂಚ ರಿಕ್ಷೆಡ್ ಬತ್ತ ಎಂಕುಲು. ಅಮ್ಮನ್ ತೂಲೆಗೆ ತೆಲಿಕೆದ ಬೊಲ್ಲಿ ತೆಲಿತೊಂದೇ ಉಪ್ಪುನು ಇಡೀ ದಿನ. ಕೋರಿ ಕಂಡ್ರೆ ಪೋವೊಂದುಲ್ಲ ಬಸ್ಪೆಗ್ ಎನ್ನ ಮೆಗ್ಗೆಲ ಯಾನ್ಲ. ಅಂಚ ಕೋರ್ದಂಗಡಿ ಬತ್ತ ಸುಂಕದ ಕಟ್ಟೆಗ್ ಆಯೆ ಕೋರಿ ಆರ್ಡರ್ ಮನ್ಪವೊಂದಿತ್ತೆ ಯಾನ್ ಈ ಮೀಟ್ ಉಂತೊಂದೆ. ಅಂಚ ಇಲ್ಲ ಬತ್ತುದು ಅಮ್ಮನ ಕೈಟ್ ಕೊರಿಯೆ ರಡ್ಡ್ ಲಾಕಿ ಇತ್ತುಂಡು ಅವ್ ಕಾರ್ ಗಂಟು ಕಟ್ ಬುಡ್ತೆರ್. ಅಂಚ ನನ ಬುಡ್ದು ಬುಡೊಡತೆ ಕಾರ್ ಬಲ್ಲ್ ಕಟ್ರೆ ಅಂದ್ ಪಾಪ ಪೋಡ್ದು ಪೋತುಂಡು ಗಾಡಿಡ್ ತುಂಬೊಂಕನ್ನಗ ಕುಡ ಒಂಜೆಡೆ ಇನಿ ಜೈದಿನಿ. ಅಕ್ಕ ಬಯ್ಯದ ಕೈಪು ಕೋರಿ ಮೂರೊಂದುಲ್ಲಲ್ ಅವ್ಲ ಕತ್ತಿಡತ್ತ್ ಕತ್ತಿರಿಡ್ ಅಂಚ ಇನಿ ಯಾನ್ಲನೆ ಅಟಿಲ್ ಮಾತ ದುಂಬು ಮಾತ ಇಲ್ಲದಕುಲು ಪೂರ ಕೈಪು ಪೂರ ಮಂತೊಂದು ಇತ್ತೆರ್. ಅಮ್ಮ ಪಂಡೆರ್ ನನ ಎಂಕ್ಲೆಗ್ ಪೂರ ಪ್ರಾಯ ಆಂಡ್ ನನ ನಿಕುಲೆ ಅಟಿಲ್ದ ಪೂರ ತೂವೊನೊಡು ಪಂದ್ ಅಂಚ ಅಕ್ಕಗ್ ಅಟಿಲ್ ಮಲ್ಪೆರೆ ಕೊರ್ನಿ ಯಾನ್. ಸಾಕಾಂಡ್ ಬೇಲೆ ಮಂತುದು ಮಾತ ಇಂಚಿ ಸೆಕೆ ಅತೆ ಬಚ್ಚಿನಿ. ಚಾ ಪರ್ಕಣ ಅಲೆ ಮೆಗ್ಗಿ ಅಂತಲಿಗೆ ಬಲಿಪಿ ದೊಡ್ಡ ಅಲೆ ದೊಡ್ಡ. Hi ಮಲ್ಪುಲೆ, hi ಮಲ್ಪುಲೆ. ಅಲ್ಲಿ ಈರೇನು ತೂವೊಂದುಲ್ಲೇರು. ಅಲ್ಲೇನು ದೊಡ್ಡಂತುಲೆ ಕುತ್ತ ಕುದೋಂದೇರು. ಅಲ್ಲ ಚಾ ಪಾಡ್ದು ಕುಲ್ಲಿನ ಆತಿತ್ತೆ ನಮ್ಮ ಚಾ ಪರ್ಕ. ಅದೇ ಹೀರೋ ಪೋಯಿ ಐನ್ ತೂಪರ. ಆಯ್ನ್ ರಂದೊಡು ಲಾಗ್ ಮಲ್ಪುನ ಬಲ ಬಲ ಬರ್ಪುನೆಜ್ಜಿ. ಐಕ್ ದೆಂಗ್ ತಪ್ಪದು ಪೂರ ವೀಡಿಯೋ ಮಲ್ಪುನ. ಅಕ್ಕ ಪಾಪ ಕೈಪುನ್ ಮಗತದು ಬಚ್ಚಿಂಡು. ಅಂಚ ಯಾನೊಂತೆ ಮಗತ್ತೆ ಅವೇನು ಅವು ಕೊದ್ದಿನಗ ಅರೆ ಪೂರ ಮೇಲ್ ರಟ್ಟೊಂದುಂಡು. ಐಟ್ ಐಟೇನು ಪೋಕ್ಲೆ ಬೈದಿನ ಕೈಟ್ ಮಾತ. ಅಪುರ್ಪೊಗು ಇಂಚ ಪೂರ ಒಂಜಿ 10-15 ಜನಕ್ ನುಪ್ಪು ಕೈಪ್ ಮಂತುನ ಅಂಚೆನೆ. ಉಂತುಲೆ ಎನ್ನ ದೊಡ್ಡ ಇಂಚ ಕೊರೊಂದಿತ್ತೆರ್ ದುಂಬು ತಿಪ್ಪಿಡ್ ಪಾಡ್ದು ಉಪ್ಪು ತೂಲ ಅಂದ್. ಈ ಸತಿ ಎನ್ನ ಅಕ್ಕ ಕೊರೊಂದುಲ್ಲಾಲ್ ಉಪ್ಪು ತೂಲ ಅಂದ್. ಅವು ಎಂಕೆ ಸುರುಕು ಉಪ್ಪು ತೂಯರೆ. ಎನ್ನ ಮೆಗ್ಗಿ ಸಾನದಿಗೆ ಮಾತ ದಿಕ್ಕೊಂದುಲ್ಲೆ. ಆಯೆ ನೆರ್ಪುನು ಈ ಲಕ್ಕ್ ಪೋ ಪೋ ಅಂದ್. ಆಯನ ವೀಡಿಯೋ ಪಾಡೊಚಿಂದ್ ಪನ್ಪುನಾಯೆ. ಅಪ್ಪೆನ ಸೇವೆ ಮಾತ ಎಡ್ಡೆಡ್ ಆವೊಂದುಂಡು. ಈ ಸರ್ತಿ ಪಂಡ ರಡ್ಡ್ ಪರಕೆದ ಅಗೇಲ್ ಇತ್ತುಂಡು. ಅಂಚ ಮನದನಿಗ್ ದೀಯೆರ್ ಪರಕೆದ ಅಗೇಲ್ ವರ್ಷದ ದುಮಿನ ದಿನ ಮಂತ. ಅಂಚೆನೆ ಏರೆಲ ನಮ ಲೇಜ್ಜ ಪಂಡ ಕೋಡೆ ಪೂರ ಲೇಯ್ದತೆ ಇನಿ ನಮ್ಮ ಫ್ಯಾಮಿಲಿ ದಕುಲು ಮಾತ್ರ ಉಲ್ಲ. ಈ ಸರ್ತಿ ಬಾವೆರ್ಲ ಬೈಜೆರ್ ಅಂಚ ಅಕ್ಕ ಫುಲ್ ಡಲ್ ಉಲ್ಲಲ್. ಕಂಡನಿನ್ ಮಿಸ್ ಮಂತೊಂದುಲ್ಲಲ್ ಇನಿ. ಅಲ್ ಇತ್ತೆ ನೆರ್ಪುಂಡು ಪನ್ನಗಲ್. ಅಂದ್ ಅರೆಗ್ ಪಂಡ ಆಟ ದೂರ ಇತ್ತುಂಡು ಅಂಚ ಬರ್ರೆ ಆಯಿಜಿ ಅರೆಗ್. ಬೊಕ ಅಕ್ಲೆ ಇಲ್ಲುಲ ದೂರ ಅತೆ ಬರ್ರೆನೆ 2 ಗಂಟೆ ಜರ್ನಿ ಮಲ್ಪೊಡು. ಅರ್ ಪಂಡೆರ್ ಅರ್ ದುಮ್ಮಿನ ದಿನ ಬೇಗ ಬತ್ತುದು ಪೋತೆರ್ ಕೈ ಮುಗಿದು. ಅರ್ ಪಂಡೆರ್ ನನ ಬರ್ಪೆ ವರ್ಷ ಬರ್ಪೆ ಅಗೆಲ್ದದಾಗ ಅಂದ್. ಅಂಚ ಈ ಸರ್ತಿ ಆರ್ ಇಜ್ಜೆರ್ ನನ ಬರ್ಪೆ ವರ್ಷ 2 ಜನ ಪೊಸತ್ ಬಿನ್ನೆರ್ ಬರ್ಪೆರ್ ಅಗೆಲ್ದದಾಗ. ಒಂಜಿ ಇಲ್ಯ ಪಿಟ್ಟೆ ಒಂಜಿ ಮಲ್ಲ ಪಿಟ್ಟೆ ಬರ್ರೆಲ್ಲೆರ್. ನನ ಕೋರಿದ ಸುಯಿ ಗೆಪ್ಪೆರುಂಡು ಅವೇನು ದೊಡ್ಡ ಬೊಕ್ಕ ಫ್ಯಾಮಿಲಿದಾರ್ ಉಲ್ಲೆರ್ ಆರ್ ಗೆಪ್ಪುವೆರಿಗೆ. ದೊಡ್ಡಂತುಲೆ ಬೇಲೆ ಇತ್ತುಂಡಲ ಕುದೋಂದು ಪಾತೆರೊಂದು ಉಲ್ಲೆರ್. ಈ ಪೊಂಜೊವುಲ ಮುಗಿಜಿ ಒಯ್ಟೆ ಪೋಂಡಲ. ಅಂಚ ಅಪ್ಪೆನ ಸೇವೆ ಮಾತ ಆಂಡ್ ನನ ವನಸ್ದ ಅಟ್ಟಣೆ ಆವೊಂದುಂಡು. ನಮಕಿನಿ ಕಡ್ಲೆ ಮನೊಲಿ, ಸಾಂಬಾರ್, ಕೋರಿದ ಸುಕ್ಕ, ನುಪ್ಪು, ರೊಟ್ಟಿ, ಪೊರಿ ಮಾತ ಇತ್ತುಂಡು. ಓಕೆ ಇನಿತ ಅಗೆಲ್ದ ಮಾತ ಆಂಡ್. ಈತ್ ಪೊರ್ತು ಗಂಟೆ 11 11 ಆರೆ ಆಂಡ್. ಕಣ್ಣು ಬ್ರೊಕ್ಕು ಕಣ್ಣು ಬರೊಂದುಂಡು. ಎಲ್ಲ ಬೇಲೆಲ ಪೋಡು ಕೂಡ ಕಾಂಡೆ. ರಡ್ಡ್ ದಿನ ಇತ್ತೆ ರಡ್ಡ್ ದಿನ ನಿದ್ರೆ ಇಜ್ಜಿ. ಇನಿ ಕಾಂಡೆ ಲಕ್ಕುನಗನೆ ಆ ಎಚ್ಚರಿಗೆ ಆತುಂಡು, ಲಕ್ಕುನ ಟೈಮ್ ಎಚ್ಚರಿಗೆ ಆತುಂಡು. ಆಂಡ ಬೊಕ್ಕ ಕುಡ ಚೂರು ಜೆತ್ತಿ ನಿದ್ರೆ ಆದಿಜ್ಜಿ ಕೋಡೆಲ ಆತೆ 11 12 ಗಂಟೆ ಆವೊಂದು ಬೈದ್ಂಡ್. ಇನಿಲ ಅಂಚೆನೆ ಆಂಡ್ 11 ಅರೆ ಆಂಡ್ ನೆನ್ನೆ ಕಾಂಡೆ ಬೇಲೆಗ್ಲ ಪೋಯೆರೆ ಉಂಡು. ಎಲ್ಲೆ ನಾಗದೇವರೆಗ್ ಪೇರ್ ಮೈಪೆರೆ ಉಂಡು ವರ್ಷದ. ಅಂಚ ಐಕ್ ಅಮ್ಮಲ ಅಕ್ಕಲ ಪೋಪೆರ್ ಎಂಕ್ ರಜೆಲ ಇಜ್ಜತೆ. ರಜೆ ಪಾಡ್ರೆನೆ ಬಂಗ ಬೇಲೆ ಸೇರ್ಬೊಕ ಆತೆ. ಒಂಜಿ ರಜೆಲ ಇಜ್ಜಿ ದಾಲ ಇಜ್ಜಿ ಬೆನ್ಪುನೆನೆ ಆಂಡ್. ಓಕೆ ಯಾನ್ ಇನಿತ ಲಾಗ್ ನು ಇಡೆ ಎಂಡ್ ಮಂತೊಂದುಲ್ಲೆ. ನನ ಪೊಸ ಲಾಗ್ ಡ್ ತಿಕ್ಕೊಂದುಲ್ಲೆ. Take care bye.